ಮಾತೆರೆಗ್ಲ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಹೋಟೆಲ್ ಸ್ಟೈಲ್ಡ್ ಸಾಫ್ಟ್ ದೋಸಲ ఒక ಚಿಕನ್ ಮಸಾಲದ ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲೆ ಬಲ್ಲೆ ಈ ರೆಸಿಪಿನ ಸ್ಟಾರ್ಟ್ ಮಲ್ಪುಗ. ಯಾನ್ ಮುನು ಒಂಜು ಲೋಟೆ ಬುಲಂತರಿಗೆ ತೊಂದೆ ಅವೇ ಲೋಟೆಡು ಕಾಲು ಲೋಟದಾತು ಉರ್ದು ಬಾಳ್ದೆ ನೇನು ಸರಿ ಲುಂಬುಗ ನಾನು ನಿಕ್ಕಿತೆ 1/4 ಟೇಬಲ್ ಸ್ಪೂನ್ ದಾತು ಮೆಂತೆ, 2 ಟೇಬಲ್ ಸ್ಪೂನ್ ದಾತು ಕಡಲೆಬೇಳೆ ಪಾಡುವೆ ನೇಲ 2 ಸಲ ಲುಂಬುದು ಬಾಯಿ ಮುಚ್ಚಿ ದೀಕ ಯಾನ 2 ಗಂಟೆ ಮುಂದೆ ನೆನೆಯರು ಬಿಡ್ಪೆ. 2 ಗಂಟೆ ಆತನು ನನ್ನ ಕಡೆಕ ನಾನು ಎಣ್ಣೆ ಮತ್ತ ಮಿಕ್ಸಿ ಜಾರ್ಗೆ ಪಾಡುವೆ. ಒಂತೆ ನೀರು ಮೈಪುಗ ಒಂತೆ ಉಪ್ಪು ಪಾಡ್ಗ ನಾನ ಒಂಜಿ ಪಿಂಗಣಿಗೆ ತೊಲ್ಲೆ ಐಕ್ ಬಜಿಲ್ ಪಾಡ್ಗ ಬಜಿಲ್ಗೆ ಚೂರು ನೀರು ಪಾಡ್ಗ ನೀರು ಪೂರ ಮುರ್ಕೊಡಾಯ್ತುಲೈ 10 ನಿಮಿಷ ಬುಡ್ದಾಯ್ ಬೊಕ್ಕ ನೀನು ನಮ್ಮ ಮಿಕ್ಸಿ ಜಾರ್ಗೆ ಒಂತೆ ಪಾಡ್ಗ ಈ ಕಡೆದಾತಳು ಸಣ್ಣ ಕಡೆ ಉಡು ನಮ್ಮ ಕೈಗೆ ತಿಕ್ಕೆರೆ ಬಲ್ಲಿ ಈ ರೀತಿ ಸಣ್ಣ ಅವಡು ನೇನು ಏನೋ ಒಂಜಿ ಎಲ್ಲಿಯ ಕರಕ್ಕೆ ಪಾಡುವೆ. ಇರೋಂಜಿಲ್ಲ ಅಂಚೆನೆ ಮಂತದ ಕಡೆಪ್ಯಾನ್ ಇಂಕ 2 ಮಿಕ್ಸಿ ಆಂಡ್ ಐನ್ ನೆಕ್ಕೆ ಪಾಡೋದಿಲ್ಲ ಇತನಿಕ್ಕೆ ಏತ್ ಬೊಡಾತ ನೀರು ಪಾಡ್ಲೆ ಮಸ್ತ್ ಮೈ ಪುಚ್ಚಿ ನೀರ ಬಲ್ಲಿ ಸಮಾ ಕಲಡಾವಳು ನನ್ನ ಕೈಟ್ಲ ಕಲಡಾವಲಿ ಯಾನು ಸ್ಪೂನ್ಡು ಕಲಡಾವುದಿಲ್ಲ ನೆಕ್ ಯಾನು 1 ಟೇಬಲ್ ಸ್ಪೂನ್ ದಾತು ಸಕ್ಕರೆ ಪಾಡ್ದು ಸಮಾ ಕಲಡಾವೆ. ಕೆಲವರಿಗೆ ಉರ್ದು ಬಂದ ಬರ್ಪುಜಿ ಕಾಲಿದಿಂದ ಏಕೆ ಮೂಲು ಟ್ರಿಕ್ಸ್ ಪನೊಂದುಲ್ಲ ಒಂಜಿ ಕುಕ್ಕರ್ಡ್ ಒಂಜಿ 2 ಲೋಟ ನೀರು ಮೈತದು ಅವೇನು ಅದ ಬೆಚ್ಚಾಯರ ಬಿಡ್ಲೆ ಉಗುರು ಬೆಚ್ಚಾಯ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ಪಲೆ ಇತ್ತೆ ಈ ಬಂದನ ನಮ್ಮ ಕುಕ್ಕರ್ದೊಲ್ಲೈ ದೀಕ ಬಂದಾಗ ಬಾಯಿ ಮುಚ್ಚೋಡು ಬೊಕ್ಕ ಕುಕ್ಕರ್ದ ಸೀಟಿ ನಮ್ಮ ಸ್ವಲ್ಪ ಗೆಪ್ಪುಗ ಐದು ಬೊಕ್ಕ ಬಾಯಿ ಮುಚ್ಚಿಲ್ಲ ತುಲೇತು ಶೋಕು ಉರ್ಗುದುಂಟುಲ್ಲೆ ಬಂದ ಈಗಲೂ ಈ ಟ್ರಿಕ್ಸನ್ನ ಖಂಡಿತ ಯೂಸ್ ಮಲ್ಪಲೆ ಖಂಡಿತ ನೆಟ್ ಲಾಯ್ಕಡ್ ಬಂದ ಬರ್ಪುಂಡು ಇತನೇನು ಬಾಯ್ದಿದ್ದು ಬರೀತೀಕ ಚಿಕನ್ ಮಸಾಲ ಎಂಚ ಮಲ್ಪುನು ಬಂದೆ ಅನಿಕ್ಲೇಗೆ ಪನ್ಪೆ ನಾನು 1 kg ಚಿಕನ್ ತೊಂದೆ 2 ನೀರುಳ್ಳಿ 2 ಟೊಮೆಟೊ 4 ಕಾಯಿ ಮುಂಚಿಗೆ ತೊಂದೆ ನೀನು 3 ಇತ್ಯಾನು ಫುಲ್ಲು ಗರಂ ಮಸಾಲೆದ ಚೆಕ್ಕೆಗೆ ತೊಂದೆ ಪೂರ ಪಾಡ್ದೆ ನೆಕ್ ಐಕ್ 2 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ ಪಾಡೋದಿಲ್ಲ 1 ಟೇಬಲ್ ಸ್ಪೂನ್ ಜೀರಿಗೆ 3 ಟೇಬಲ್ ಸ್ಪೂನ್ ದಾತು ಎಡೆ ಮುಂಚಿಗೆ ತೊಂದೆ ನೇನು ಪೂರ ಪುತ್ಪುಗ ಎಣ್ಣೆ ಪಾಟ್ರಜ್ಜಿ ಟ್ರೈ ಪೊತ್ಪೊಡು ರೆಡಿ ಆತಲೆ
ನಾನೇನು ಮಿಕ್ಸಿ ಜಾರ್ಗೆ ಪಾಡ್ಗ ನೆಕ್ಕಿಯಾನ ಒಂದು 3 ಟೇಬಲ್ ಸ್ಪೂನ್ ಆತು ಮುಂಚಿದ ಬಡಿ ಪಾಡೊಂದುಲ್ಲ ಬೊಕ್ಕಲ ಪಾಡುಲ್ಲಿ ಅಡೆಯ ನಿತ್ತೆನೆ ಪಾಡೋದು ಈ ರೀತಿ ಸಣ್ಣ ಕಡೆಯೋಡು ಇತ್ತೆ ಕುಕ್ಕರ್ ದೀಕ ಕುಕ್ಕರ್ಗಂತೆ ಆಯಿಲ್ ಮೈಪುಲೆ ತೆಂಗಿನ ಎಣ್ಣೆ ಯೂಸ್ ಮಾಡ್ತಂದುಲ್ಲ ಮೂಲ್ಯಾನ ಐಕೆ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಒಂತೆ ಬೇಯೋಡು ಬೇಯೊಂಬನ್ನಾಗ ನಮ್ಮ ಮೂಲು 1 ಟೇಬಲ್ ಸ್ಪೂನ್ ಆತೇನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲ ಏನು ಸಮ ಎತ್ತ ಪಜ್ಜಿ ವಾಸನೆ ಪೋಡು ಸಮ ಫ್ರೈ ಮಲ್ಪೋಡು ಇವಕ್ಕ ಮೂಲು ಏನು ಬೇವರೆ ಪಾಡೊಂದುಲ್ಲ ಕಾಯಿ ಮೆಣಸಿ ಪಾಡೊಂದುಲ್ಲ ಇತ್ತೆ ಮುಲ್ಪ ಟೊಮೆಟೊ ಪಾಡ್ಗ ಈಗೊಂತೆ ಉಪ್ಪು ಪಾಡ್ಗ ಉಪ್ಪು ದಾಯ ಪಾಡ್ನು ಪಡ್ಡ ಟೊಮೆಟೊ ಸಾಫ್ಟ್ ಹಾಕೊಂಡು ಐಕೆ ನಮ್ಮ ಉಪ್ಪು ಪಾಡ್ನು ಇತ್ತೆ ನಮ್ಮ ದೆಕ್ತಿದ್ದೀನ ಕೂರಿನ ಪಾಡೊಂದುಲ್ಲ ಕೊಂತೆ ಮಂಜಲ್ ಪಾಡ್ಗ ಕ್ಯಾನ್ ಮೂಲು 2 ಟೇಬಲ್ ಸ್ಪೂನ್ ದಾತು ನೆಕ್ಕು ಉಪ್ಪು ಪಾಡೊಂದುಲ್ಲ ಸುಮ ಫ್ರೈ ಮಲ್ಪುಲೆ ಒಂದು ಬೇಯರೆ ಒಂಚೂರು ಬೇಯರೆ ಬಾಯ್ದಿಕ್ಕ ಮತ್ತೆ ಬಾಯಿಗೆ ಎಪ್ಪುಗ ತುಳಿ ಚಿಕನ್ ಪೂರ ನೀರು ಬಿಡ್ತುಡು ಇತ್ತೆ ನಮ್ಮ ಎಕಡೆ ಪುಡಿ ಕಡಿತತೆ ಮಸಾಲೆನ ಅವೆನ್ ಪಾಡ್ಗ ನೆಕ್ಕಿಯಾನು ಒಂತೆ ಒಂಜಿ 2 ಟೇಬಲ್ ಸ್ಪೂನ್ ಅಂತ ಚಿಕನ್ ಮಸಾಲಾನ ಪಾಡೊಂದುಲ್ಲ ಇತ್ತೆ ನೆಕ್ಕ ಪುಳಿಗೋಸ್ಕರ ಒಂಜಿ ಲಿಂಬೆನ ಕಟ್ ಮಲ್ತೊಂದು ಪಾಡೊಂದುಲ್ಲ ಇಡೀ ಲಿಂಬೆ ಪಾಡ್ಗ 1 kg ಕೋರಿಗೆ ಒಂಜಿ ಲಿಂಬೆ ಪಾಡ್ಗ ಇತ್ತೆ ಹೂ ಜಾರ್ಡು ನಿಕ್ಲು ಪುಡಿ ಮಲ್ತಾರ ಅವೇ ಜಾರ್ಡು ಒಂತೆ ನೀರು ಪಾಡ್ದು ನೆಕ್ಕ ಪಾಡ್ಗ ನಾ ಬಾಯಿ ಮುಚ್ಚಿಗ ಒಂಜಿ ವಿಸಿಲ್ ಬರ್ರದಿಕ್ಕ ಒಂಜಿ ವಿಸಿಲ್ ಬೈದಂಡು ಚಪ್ಪೆ ಎತ್ತಂಡು ತೂಕ ಎಂಚಿನ ಆತನಂದು ಎಸ್ ಆಯಿಲ್ ಪೂರ ಮಿತ್ ಬೈದುಂಡು ಭಾರಿ ಶೂಟ್ ತೋಜುಂದುಂಡು ರೆಡ್ ಆದ್ ಚಿಕನ್ ಸಾಫ್ಟ್ ಬೇಯ್ದುಂಡು ಈಗುಲ್ಲ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ ಈಗಲು ನೀರು ದೋಸೆಗ್ಲ ತಿನ್ನೊಲ್ಲಿ ಚಪಾತಿಗ್ಲ ತಿನ್ನೊಲ್ಲಿ ಇಕ್ಕಲ ಈ ಕಾಂಬಿನೇಷನ್ ಎಡ್ಡೆ ಹಾಕೊಂಡು ಎಸ್ ನಾನು ನಮ್ಮ ಮುಲ್ಪ ದೋಸೆ ಮಲ್ಪುಗ ಕಾವಲಿಗೆ ತೊಂದೆ ಕಾವಲಿಗೆ ಎಣ್ಣೆ ಪಾಡುಚಿ ಡೈರೆಕ್ಟ್ ಏನು ಮೈ ತೊಂದುಲ್ಲೆ ಒಂತೆ ಬರ್ತು ಬಾಯ್ದೀಕ ಚೂರು ಬೇಯ್ಯಾಡು ನೆಕ್ಕೊಂಚೂರಿಯನ್ನು ಮೆತ್ತಗೆ ತುಪ್ಪ ಪಾಡೋದಿಲ್ಲ ತುಪ್ಪ ಇಚ್ಚಿನ ನಿಕ್ಲು ಆಯಿಲ್ ಯೂಸ್ ಮಾಡ್ಕೊಳ್ಳಿ ನೀನು ಪಲ್ಟಿ ಪಾಡ್ಗ ಲಾಯ್ ಕಡ್ಲ ಹಾಕ್ಕೊಂಡುಂಡು ಪಲ್ಟಿ ಪಾಡ್ಗ ಎಸೊಂದು ರೆಡಿ ಆತಂಡು ಲೇತು ಶೋಕ್ ಬ್ರೌನ್ ಕಲರ್ ಮಿತ್ತೆಲ್ಲ ಬೈದಂಡು ಕುಣಿಜಿ ದೋಸೆ ಮಲ್ಪುಗ
ಭಾರಿ ಶೋಕ್ದ ದೋಸೆ ಮುಲ್ ರೆಡಿ ಆತನು. ಅವು ಬ್ರೌನ್ ಕಲರ್ ಬರೋ ಕಾರಣ ತಿರ್ತಡು ನಮ್ಮ ಸಕ್ಕರೆ ಪಾಡ್ತತೆ. ಅವು ಸಕ್ಕರೆ ಪಾಂಡ ಮಾತ್ರ ಬ್ರೌನ್ ಕಲರ್ ಬರ್ತೀವಿ. ತುಲೆ ನಮ್ಮ ಚಿಕನ್ ಮಸಾಲೆಲ್ಲ ಉದ್ದುದ ದೋಸೆ ಎಲ್ಲ ಸಾಫ್ಟ್ದ ಉದ್ದು ದೋಸೆ ರೆಡಿ ಆತನು. बिच दोसे के बिच चिकन मसाला कॉम्बिनेशन बार लाइक आपको टेस्ट एंचतन तो का तुले चिकन ला सॉफ्ट बीदु ಭಾರಿ ಶೋಕ್ ಆತಂಡು. ದೋಸೆ ಎಲ್ಲ ತೊಲೆ ಸಾಫ್ಟ್ ಆತಂಡು, ಮಸ್ತ್ ಸಾಫ್ಟ್ ಆತಂಡು. ಈ ರೆಸಿಪಿ ಇಷ್ಟ ನಿಕ್ಲು ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ.